ಹಾಯ್ ಫ್ರೆಂಡ್ಸ್, ತುಲೆ ಎನ್ನ ಕೈಟೇರುಲ್ಲೇರು ಎಂಗಳ ಕಿಂಜುಂಡು ತುಲೆ ನೆತ್ತ ಬ್ರೀಡ್ ದ ಪುದರ್ ಶಿಜು ಪಂಡದು ಅಂಚ. ಸೊ ನೆಕ್ಕೊಂಜಿ ಎಟ್ಟೆಂಜಿ ಪುದರ್ ಒಂಜಿ ಸಜೆಸ್ಟ್ ಮನ್ಪ್ಲೆ ಕಮೆಂಟ್ ಬಾಕ್ಸ್ ಎಂಕ್ ಖುಷಿ ಅಂಡ ಯಾನ್ ಖಂಡಿತವಾದ ಅವೇನು ದೀಪ್ಯಾನ್ ಪಲ್ನೆ ಎಂಚಿನ ಪುದರ್ ದೀವಡು ಪಂಡದು ಒಂದು ಆಣ್ ಬ್ರೀಡ್. ಸೊ ಅಂಚ ಮಸ್ತ್ ಖುಷಿ ಆಪುಣು. ಗುರುವಾರದ ದಿನಾನೇ ಕನತ ಯಾನ್ ಎನ್ನ ಕಡೆ ವಿಡಿಯೋ ಎಲ್ಲ ಬಂದಿದ್ದಾನು ಎನ್ನ ಇಲ್ಲ ಗೊಜ್ಜಿ ಕಿನ್ನಿ ಬರ್ಪುಣದು ಹೆಂಗ ನಾನು ಮಸ್ತ್ ಖುಷಿ. ಎಂಗಳ ಬಾಬು ಬತ್ತನು ಬಾಬು ಎನ್ನ ರಡ್ಡ ಗಂಟೆ ದೊಟ್ಟಿಗೆ ಕುಡಂಜಿ ಗಂಟೆ ಬತ್ತನು ಆಣ್ ಬಾಲೆ ಕೊಂಚ ಎಂಕ್ ಖುಷಿ ಆಣ್ ದಾದಂದು ಪನ್ನಗೆ ಯಾನ್ ಪೂದು ಪೊಗ್ಗಿ ಬೆಟ್ಟಿಗೆ ಅಕ್ಲಿಗೆ ರಡ್ಡು ಜನಲ್ಲ ನಾನು ರೆಕಗ್ನೈಸ್ ಮಲ್ದೇರು ಯೂಟ್ಯೂಬರ್ ಬತ್ತಿರತ್ತ ಪಣ್ಣದು ಅವು ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಬಕ ಈ ಪೆಟ್ಸ್ದ ಓನರ್ ಅಕಲು ಎನ್ನ ಯೂಟ್ಯೂಬ್ ಚಾನಲ್ ತೂಪಿರಿಗೆ ಬಕ ಒಂಜಿ ಎಡ್ಡೆ ರೀತಿಡ್ ಪಾತೇರಿಯರು ಎಂಕ್ ಅವು ಮಸ್ತ್ ಖುಷಿ ಆಂಡ್ ಬಕ ಈಕ್ ದಾದ ಫುಡ್ ಪೂರ ಪಂದು ಕೊರಿಯರು ಅಂಚ ಒಂಜಿ ಬಕ ಒಂದೊಂಥರ ಬಾಲ್ಯದ ಲಕನೆ ಜಾಸ್ತಿ ಕೊರೆ ಪೂಜಿ ಉಲಾಯ್ಡೆಪ್ಪುನು ಅಂಚ ಅದು ಎಂಕಲ ಒಂಥರ ಎಲೋನ್ ಫೀಲ್ ಅನ್ನಗ ನಮಕೊಂತೆ ಬಾಲೆ ಒಂಜಿ ಮೊಕ್ಕಲೇನು ಎಲ್ಲಿಯಪ್ಪನ ಬಾಲೆ ಆಡ್ದು ಮಾನಾದಿನ ಅಪಗದ ನೆನಪು ನನ್ನ ಹೆಂಗೆ ಕುನ್ನೆಲ್ಲ ಬತ್ತು ನೆಂಜೆಂಜೆಂಜೆಂಜೆಂಜೆಂದು ಮಾನವಲ್ಲಿ ಅಂಚ ಭಾರಿ ಖುಷಿ ಅಂಡು. ಓಕೆ ಫ್ರೆಂಡ್ಸ್, ಬಾಯ್, ಟೇಕ್ ಕೇರ್ ಆಲ್ ಆಫ್ ಯು.